ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ಮುಲ್ಪ ಶಿವರಾತ್ರಿ ಸ್ಪೆಷಲ್ ಆದ್ ಹುರಿ ಕಡ್ಲೆದ ಲಾಡ್ ಎಂಚ ಮಲ್ಪುನಂದ್ ತೂಕ. ಐಕ್ ಫಸ್ಟ್ ಮುಲ್ಪ ತುಲೆ ಹುರಿ ಕಡ್ಲೆ 2 ಕಪ್ಪು ದಿಯೊಂದೆ. ಒಂದು 2 ಕಪ್ಪುಗೆ ಏತ್ ಮೆಜರ್ ತುಲೆ ಒಂಜಿ 1/4 ಕಪ್ಪು ಎನ್ಮೆ ಕಪ್ಪುದ, 1 ಕಪ್ಪು ಗೋಂಟು ತಾರೈ ಅವು ಪೆರಸು ದಿಯೊಂದೆ, ಬೊಕ್ಕ 1 ಕಪ್ಪು ದಾತು ಬೆಲ್ಲ, ಒಂದು ನೆಲಕಡಲೆ ಪೊತ್ತುದು ಐತ ಚೋಲಿದೆತ್ತು ಕಟ್ ಮಲ್ತಿವೊಂದೆ ತುಲೆ ಇಂಚ, ಬೊಕ್ಕ ಒಂಜಿ 4-5 ಪೀಸ್ ಏಲಕ್ಕಿ, ಒಂದು ಈತ್ ಬೋಡು ನಮಕ್ ಲಾಡ್ ಮಲ್ಪರೆಗ್. ಇತ್ತೆ ಯಾನೊಂಜಿ ಮಿಕ್ಸಿ ಜಾರ್ ತುಲೆ, ಈ ಮಿಕ್ಸಿ ಜಾರಿಗೆ ಈ 2 ಕಪ್ಪು ಹುರಿ ಕಡಲೆನ ಪಾಡೊಂದುಲ್ಲೆ. ನೆಕ್ಕಿತ್ತೆ ಅಂತಲೇ ಒಂದು ಏಲಕ್ಕಿನ ನೆಕ್ಕೆ ಪಾಡ್ದು ಒಟ್ಟಿಗೆ ಸಣ್ಣ ಪೊಡಿ ಮಲ್ತುಕೊಣಪ್ಪೆ. ಒಂದು ತುಲೆ ಸಣ್ಣ ಪೊಡಿಯಾದ ಆಂಡ್ ಒಂದೆಂತ ಒಂಜಿ ಪಾತ್ರೆ ನಮ್ಮ ದೆತ್ತಿ ಒನ್ಗ. ನಿಕ್ಲು ಬೋಡನ ಏಲಕ್ಕಿ ಪೊಡಿ ಬೊಕ್ಕಲ ಪಾಡೊನೊಲಿ ಆ ನೆಟ್ಟೆ ಒರಟೆ ಪೊಡಿ ಮಲ್ತೊಂಡೆ. ಇತ್ತೆ ನಮ್ಮ ಒಂಜಿ ಪ್ಯಾನನ್ನು ಗ್ಯಾಸ್ ದೀಕ ಒಂದು ಚೂರು ಬೆಚ್ಚಾಯಿನಗನೆ ನಮ್ಮ 1 ಸ್ಪೂನ್ ದಾತು ನೆಯ್ಯಿ, ನೆಯ್ಯಿ ಬೆಚ್ಚಾಯಿ ಕೂಡಲೇ ಒಂದು ಎನ್ಮೆ ಕಪ್ಪುದ ಪಾಡ್ದು ಒಂದು ಫ್ರೈ ಮಲ್ಪೊಡು. ಇತ್ತೆ ಎನ್ಮೆ ಚೂರು ಪಟ ಪಟ ಪಂಡ್ರೆ ಸ್ಟಾರ್ಟ್ ಆಂಡ್. ಇತ್ತೆ ನಮ್ಮ ನೆಕ್ ನೆಲಕಡಲೆನ ಪಾಡೋಡು ತುಲೆ, ಒಂದೊಂದು ಚೂರು ಪುಡವರೆ ಸ್ಟಾರ್ಟ್ ಆಯಿ ಬೊಕ್ಕ ನೆಲಕಡಲೆ ಪಾಡ್ಗೈತೆ. ಒಂಜಿ ಚೂರು ನೆಯ್ಟ್ ಒಂಜಿ 2 ನಿಮಿಷ ಇಂಚ ಫ್ರೈ ಮಲ್ಪೊಡು. ಯಾವು ದಯಪಂಡ ನೆಲಕಡಲೆ ಆಲ್ರೆಡಿ ನಮ್ಮ ಫ್ರೈ ಮಲ್ತದು ಐತ ಚೋಲಿ ದೆತ್ತಿ ಒಂದ ಅಂಚ ಒಂದಂತೆ ತುಲೆ ಇತ್ತೆ ಒಂದು ಯಾವು ಒಂದೇನಿತ್ತೆ ನಮ್ಮ ಅವೇ ಪೊಡಿ ಮಲ್ತಿ ಒಂದತ್ತ ಐಕ್ ಪಾಡ್ಗ. ಒಂದು ನೆಲಕಡಲೆ ಪಾಡ್ನ ಎನ್ಮೆ ಪಾಡ್ನ ತಿನ್ನಗ ಶೋಕು ತಿಕ್ಕೊಂಡು ಖುಷಿ ಆಪುಂಡು ತಿನ್ನಿಯರೆ ಲಾಡು. ಇತ್ತೆ ಅವೇ ಪ್ಯಾನ್ಗೆ ಕೂಡ 1 ಸ್ಪೂನ್ ನೆಯ್ಯಿ ಪಾಡ್ದು ಈ ಗೋಂಟು ತಾರೇನು ಫ್ರೈ ಮಲ್ಪುವೆ. ಒಂದೆಲ್ಲಾತೆ ಜಾಸ್ತಿ ಬೊರ್ಚಿ ಒಂತೆ ಫ್ರೈ ಮಲ್ತಂಡ ಯಾವು. ಒಂದು ಪೂರ ಪಾಡ್ನಾಗ ನಮಕ್ ಲಾಡು ತಿನ್ನಿಯರೆ ಮಸ್ತ್ ಖುಷಿ ಆಪುಂಡು. ಆ ಒಂದು ಗೋಂಟು ತಾರೈ ಬೊಕ್ಕ ನೆಲಕಡಲೆ ಬೊಕ್ಕ ಎನ್ಮೆ ಅವು ಪೂರ ನಮ್ಮ ತಿನ್ನಗ ಲಾಡು ಅಗ್ಗೆರೆ ತಿಕ್ಕೊಂಡು ಮಸ್ತ್ ಖುಷಿ ಆಪುಂತುಲೆ. ಒಂದೇನಿತ್ತೆ ಐಕೆ ಪಾಡ್ಯ ಒಂದೇನು ಪೊತ್ತುದು ಪೂರ ಪಾಡ್ನೇಟ ಹತ್ರ ಪಕ್ಕ ಹಾಳಾಪುಜಿ. ಇದು ನೆಕ್ಸ್ಟ್ ಅವೇ ಪ್ಯಾನ್ ಗ್ಯಾಸ್ ಹಿಡ್ದಿದ್ದು ಕೂಡ 1 ಸ್ಪೂನ್ ದಾತು ನೆಯ್ಯಿ ಪಾಡುವೆ. ಇತ್ತೆ ನೆಕ್ಕ್ಯಾನ್ ಬೆಲ್ಲ ತುಲೆ 1 ಕಪ್ ದಾತು ಬೆಲ್ಲ ಪಾಡ್ದು ಒಂದೇ ನಮ್ಮ ನೀರು ಪಾಡಂದೆ ಇಂಚ ನೆಯ್ಟ್ ಕರಪ್ಪೊಡು. ಇಂಚ ತುಲೆ ಪಾಕ ಮಲ್ಪರೆಜ್ಜಿ ಖಾಲಿ ಕಲಡಂಡ ಯಾವು ಪಾಕ ಮಲ್ಪುನ ಬಡ್ಚಿ ತುಲೆ. ಇತ್ತೆ ಕಲಡಂಡ ಗ್ಯಾಸ್ ಬಂದ್ ಮಲ್ಪುಗ. ಒಂದೇನಿತ್ತೆ ನಮ್ಮ ಅವೇ ಮಿಕ್ಸಿಗೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು ತುಲೆ ನೆಕ್ಕೆ. ಒಂದೇನು ಫಸ್ಟ್ ಮಿಕ್ಸ್ ಮಲ್ತದೀವನ್ಗ ಬೊಕ್ಕ ನಮ್ಮ ಅವೆಲ್ಲ ನೆಕ್ಕೆ ಪಾಡ್ಗ. ಶಿವರಾತ್ರಿಗೂ ಶಿವದೇವರಿಗೂ ನಮ್ಮ ಇಂಚ ಲಾಡ್ ಮಲ್ತು ನೈವೇದ್ಯ ದೀವೊಲಿ. ನೆಕ್ ನಮ್ಮ ಎಳ್ಳು ಬೆಲ್ಲ ತಾರೈ ಬೊಕ್ಕ ಉರಿಕಡಲೆ ಒಂದು ಪೂರ ಪಾಡ್ದ ಮಸ್ತ್ ನಮ್ಮ ಪೂಜೆಗೆ ಪೂರ ಒಂದೇನು ಪೂರ ಯೂಸ್ ಮಲ್ಪೇರು ಪ್ರಸಾದ ಮಲ್ಪರೆ. ಒಂದು ನಮ್ಮ ಇಂಚ ಲಾಡ್ ಮಲ್ತದ ವರ ಖಂಡಿತ ನಿಗುಲು ಈ ಶಿವರಾತ್ರಿಗೂ ದೀಲೆ ತುಲೆ. ಇಂಚನೆ ನಮ್ಮ ಬೆಲ್ಲದ ಪಾಕನ ಚೂರು ಐಟ್ ಕಜವು ಇತ್ತಂಡ ಪಂದ್ಯಾನೊಂಜಿ ಅರಿಪೆಡು ಅರ್ತೊಂದುಲ್ಲೆ ಇಂಚ ಮಲ್ತಂಡಂಡು. ದಯಪಂಡ ನಮ್ಮ ಪಾಕ ಮಲ್ತಂಡವು ಜಪ್ಪುಜಿ ಒಂದು ಪಾಕ ಮಲ್ದಜಿ ಖಾಲಿ ಕಲಡೈನು ಮಾತ್ರ ಬೆಲ್ಲನ ಅಂಚದೊಂದಿತ್ತೆ ಜಪ್ಪುಂಡು. ಐಕೆ ಪನ್ನಿ ನಿಗುಲು ಪಾಕ ಮಲ್ಪರೆ ಪೋಡ್ಚಿ ಬೆಲ್ಲನ ಖಾಲಿ ಅವು ನೀರಾಂಡ ಯಾವು ಬೊಕ್ಕ ಇಂಚ ಮಲ್ತದು ಅವೇ ಮಿಕ್ಸಿಗೆ ಪಾಡ್ಲೆ ತುಲೆ. ನಿಟ್ಟು ಕಜವಿತ್ತಿನ ಒರಿಂಡು ಇತ್ತೆ ನಮ್ಮನಿಂದೇನು ಇಂಚ ಬೆರವಡು ತುಲೆ. ಒಂದು ಚೌಂಟು ಬೆರವರೆ ಆಪುಜಿ ಅಂಚ ಕೈಟಂಡ ಶೋಕು ಬೆರವುಂಡು ಒಂದು ಬೆಚ್ಚ ಉಂಡು ಒಂತೆ ಮಸ್ತ್ ಬೆಚ್ಚ ಉಂಡು. ಪಾಕ ಬೆಲ್ಲದ ನಮ್ಮ ಕಲಡೈನ ಪಕ್ಕ ಚೌಲಿ ಆಪುಜಿ ತುಲೆ. ಇಂಚ ನಮ್ಮೈತೆ ಮಿಕ್ಸ್ ಮಲ್ತು ನಮ್ಮ ಉಂಡೆ ಮಲ್ಪೊಡು ತುಲೆ ಲಾಡು. ತುಯರತ ಫ್ರೆಂಡ್ಸ್ ಹುರಿ ಕಡ್ಲೆದ ಲಾಡು ರಪ್ಪ ಆಪುಂಡು. ಬಾರಿದಲ್ಲ ಟೈಮ್ ಬೊಡ್ಚಿ ನೆಕ್ಕ ಮಲ್ಪರೆ. ಖಂಡಿತ ಈ ಶಿವರಾತ್ರಿಗೂ ನಿಗುಲು ಇಂಚ ಉರಿಕಡ್ಲದ ಲಾಡು ಮಲ್ತದು ಈಶ್ವರ ದೇವರಿಗೆ ನೈವೇದ್ಯ ದೀಲೆ. ಮಸ್ತ್ ಸುಲಭ ಬೇಗ ಆಪುಂಡು. ನಿಕ್ಲೆ ಪೂರ ಇಷ್ಟ ಆಂಡಂದು ಎನ್ನುವೆ. ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕೊರ್ಲೆ ಬೊಕ ಎಂಚ ಆತಂಡ್ ಪಂದ್ ಕಮೆಂಟ್ ಮಲ್ತ್ ಪನ್ಲೆ. ನಿಕ್ಲೆ ಪೂರಗಲೆಗ್ಲ ಶಿವರಾತ್ರಿ ಪರ್ಬದ ಎಡ್ಡೆಪ್ಪುಲು. ಅಂಚನೆ ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಪೂರಕ್ಲೆ ಶೇರ್ ಮಲ್ತದು ಎಂಕ್ ಸಪೋರ್ಟ್ ಮಲ್ಪಲೆ. ತುಲೆ ನಮ್ಮ ಉರಿ ಕಡ್ಲೆದ ಲಾಡು ರೆಡಿ ಆಂಡ್. ಐತ ಮಧ್ಯ ಮಧ್ಯಡು ಎನ್ಮೆ ಬೊಕ್ಕ ನೆಲಕಡ್ಲೆ ತುಲೆ ನೆಲಕಡ್ಲೆ ಎನ್ಮೆ ಬಾರಿ ಶೋಕು ತೋಜೊಂದುಂಡು. ತಿನಿಯರೆಲ ಆತೆ ಖುಷಿ ಆಪುಂಡು. ನೆಲಕಡ್ಲೆಲ ತಿನ್ರೆ ತಿಕ್ಕುಂಡು ಬೊಕ್ಕ ಅಂಚನೆ ಎನ್ಮೆಲ ಅವು ತಿನ್ನಗ ಒಟ್ಟಿಗೆ ಮಸ್ತ್ ಟೇಸ್ಟ್ ಆಪುಂಡು. ತುಲೆ ಇತ್ತೆ ನಿಕ್ಲೆಗ್ ಯಾನೊಂಜಿ ಲಾಡುನು ಕಟ್ ಮಲ್ತ್ ತೋಯ್ಪವೆ. ಮಸ್ತ್ ದಾಲ ಗಟ್ಟಿ ಇಪ್ಪುಜಿ, ಸಾಫ್ಟ್ ಇಪ್ಪುಂಡು. ಮಲ್ಲೆರ್ದ್ ಎಲ್ಯಕ್ಲೆ ಮುಟೆಲ ತಿನೊಲಿ, ಬಾರಿ ಸಾಫ್ಟ್ ಇಪ್ಪುಂಡು. ತುಲೆ ಉಂದೆನ್ ಇತ್ತೆ ಯಾನೊಂಜಿ ಕಟ್ ಮಲ್ತ್ ನಿಕ್ಲೆಗ್ ಮುಲ್ಪ ತೋಜ್ಪಾವೆ. ತುಲೆ ತೂನಗ ಇತ್ತೆನೆ ಒಂಜಿ ಟೇಸ್ಟ್ ಮಲ್ಪುಗಂದ ಆಪುಂಡು. ಕಮ್ಮೆನೆಲ ಮಸ್ತ್ ಶೋಕು ಬರೊಂದುಂಡು. ನೆಯ್ ಪಾಡ್ದ ಬೊಕ ಏಲಕ್ಕಿ ಪಾಡ್ದ. ತುಲೆ ಏತ್ ಸಾಫ್ಟ್ ಆದ್ ನಮ್ಮ ಉರಿ ಕಡ್ಲೆದ ಲಾಡು ರೆಡಿ ಆಂಡ್. ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.